ಹಾಯ್ ಹಲೋ ನಮಸ್ತೆ ಯಾನಿಕಲ ಮೋಕೆದ ಪ್ರದೀಶ್ ಪೂಜಾರಿ ದಾದ ವಿಷಯ ಪಂಡ ಒಂದು ಏನು ಹೊಸತ್ ಯೂಟ್ಯೂಬ್ ಚಾನಲ್ ನೆಕ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಆಯ್ತು ಎನ್ನೊಂದು ಫಸ್ಟ್ದ ವ್ಲಾಗ್ ಹೊಸ ವರ್ಷದ ಬಕ್ಕ ಯಾನು ಇತ್ತೆ ಔಟ್ ಆಫ್ ಕಂಟ್ರಿ ಮಸ್ಕತ್ ವರ್ಕ್ ಮಂತೊಂದುಲ್ಲೆ ಮತ್ತದು 2 ಇಯರ್ ಆಂಡ್ ಎನ್ನ ಫಸ್ಟ್ ವ್ಲಾಗ್ನ ನಾನು ವೆಕೇಷನ್ದ ಶಾಪಿಂಗ್ದ ಟಾಪಿಕ್ ಇದು ಮಂತೊಂದುಲ್ಲೆ ಅಂಚಾದಿನಿ ಶಾಪಿಂಗ್ ಪೋಂದುಲ್ಲೆ ಅಲ್ಪ ದಾದ ಪೂರ ಪರ್ಚೇಸ್ ಮನ್ಪೆ ಮಾಲ್ ಎಂಚಂಡು ಬಂದು ಬಲಿ ಗೈಸ್ ಫೈನಲಿ ಟ್ಯಾಕ್ಸಿಲಿ ಕುಲ್ದೆ ಟ್ಯಾಕ್ಸಿಲು على الكورنيش شيء ಟ್ಯಾಕ್ಸಿಲು ಕುಲ್ದೆ ಇತ್ತ ಮಸ್ಕತ್ ಹೈಪರ್ ಮಾರ್ಕೆಟ್ ಬಕ್ಕ ಲುಲು ಹೈಪರ್ ಮಾರ್ಕೆಟ್ ಬಾರಂಡು ಬಲೆ ದಾದ ما تعرف وين رايحين ಅಗಲಕ್ ಕೆಮ್ ಟೈಮ್ ಬಸ್ ಈಗಿ ಕೆಮ್ ಟೈಮ್ ಬಸ್ ಈಗಿ انا رو مسقط الحين لا بكره صبح 5 o'clock 6 o'clock هذا صبح 6 o'clock اوكي ಇಂದು ಎಂಕಲ್ನ ಮಸ್ಕತ್ ಹೈಪರ್ ಮಾರ್ಕೆಟ್ ಮುಲ್ಪೇನ್ ರೀಚೆ ಎಂಕಲ್ನ ಒಂದು ಮಸ್ಕತ್ ಹಿಡ್ದು 300 ಕಿಲೋಮೀಟರ್ ಇಂಚಿ ಜಲಾನ್ ಬುವಲಿ ಪ್ಲೇಸ್ ಬಂದು ಅಲ್ಪಪ್ಪುನು ಇದು ನಾರ್ಮಲ್ ಎಲ್ಲಿಯ ಮಾಲ್ ಮುಲ್ಪ ಎಂಕಲ್ನ ಮುಲ್ಪ ಇನಿ ಏನು ಚಾಕ್ಲೇಟ್ ಶಾಪಿಂಗ್ ಮೈದೆ ಆಲ್ರೆಡಿ ಶಾಪಿಂಗ್ ಅರ್ಧ ಶಾಪಿಂಗ್ ಪೂರ ಆತ ನನ್ನ ಡ್ರೈ ಫ್ರೂಟ್ ಅವು ಪೂರ ನನ್ನ ದಾಲಿತ್ತನ ಚಾಕ್ಲೇಟ್ ಮಾತ್ರ ಒಂದು ಮಸ್ಕತ್ ಒಂದು ಇಂಡಸ್ಟ್ರಿಯಲ್ ಏರಿಯಾ ಇತ್ತಿಲ್ಲ ಬೋಲ್ ತುಂಡಲ್ಲ ಗ್ಯಾರೇಜ್ ಫಿಶ್ ಫ್ಯಾಕ್ಟ್ರಿ ಪೂರ ಬಲೆ ಚಾಕ್ಲೇಟ್ ಸೆಕ್ಷನ್ಗಳೇ ಚಾಕ್ಲೇಟ್ ಏರ್ ಪೂರ ಚಾಕ್ಲೇಟ್ ಲವರ್ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಾಡ್ಕೊಳ್ಳಿ ನಿಕಲ್ ನಾ ಫೇವ್ರೆಟ್ ಚಾಕ್ಲೇಟು ಅದೇ ಡೇಟ್ಸ್ ಅದೆಲ್ಲ ಬೋರ್ಡ್ ಅವು ಬ್ಲೂ ತೆಂಚಿದೆ ಮಿಲ್ಕ್ ದಾನೆ ಅವು ತಿರ್ತದ ಡಾರ್ಕ್ ಚಾಕ್ಲೇಟ್ ಅದೇ ನಲ್ಲುಂಡಲ್ಲ ಅದು ಮಿಡ್ಲಿದು ಅದೇನು ಡೇಟ್ಸ್ ಇದ್ದ ಓಕೆ ಅದೇ 6.5 kg 1 kg ಅಂಡ ಅದು 6.5 kg 2 ಪ್ಯಾಕೆಟ್ ವೇನು ಫೈನಲಿ ಚಾಕ್ಲೇಟ್ ಶಾಪಿಂಗ್ ಆಂಡು 15 kg ಮುಟ್ಟ ಚಾಕ್ಲೇಟ್ ಆಂಡು ನಾನು ಒಂಜಿ ರಡ್ಡ್ ಗ್ಯಾಲಕ್ಸಿ ಬಕ್ಕ ಡೈರಿ ಮಿಲ್ಕ್ ಬೋರ್ಡು ಅವು ತೆತ್ತದು ಬಕ್ಕ ನಾನು ರೂಮಿಗೆ ಬಾಕಿ ಒರಿದಿನ ಶಾಪಿಂಗ್ ಪೂರ ಆಲ್ರೆಡಿ ಮಲ್ತದೆ ನಿಕ್ಲೆಗೆ ನಾನು ಪ್ಯಾಕಿಂಗ್ ಟೈಮ್ ತೂಪ ಪೂರ ಯಾನೊಪ್ಪುನು ಮಸ್ಕತ್ ಹೈಪರ್ ಮಾರ್ಕೆಟ್ ಇಂದು ಅಲ್ಪದ ಫುಲ್ ಚಾಕ್ಲೇಟ್ ಸೆಕ್ಷನ್ ಟೀಮೆಟ್ ಓಲ್ ತುಂಡಲ್ಲ ಚಾಕ್ಲೇಟ್ ಕೈಪಾಡ್ದು ದೆಪ್ಪುನು ದೆತ್ತು ನಾನು ಧರ್ಮಗೆ ಓ ಬೋರ್ಡಲ್ಲ ದೆಪ್ಪುಲಿ ಮುಲ್ಪ ನಂದು 6 ಸ್ನಿಕ್ಕರ್ಸ್ ಎಂಚಾಂಡಲ ಒಂದು ಶಾಪಿಂಗ್ ಒಂಜಿ ಮುಗಿಂಡು ಮಾರೆ ಓಂಡಲ ಅಂದು ಮಾರಿ ಶಾಪಿಂಗ್ದ ಬೇರತ್ತಿ ಟ್ರೋಲಿ ಪತ್ತೊಂದು ಆಮೆಕೋರು ಇಮೆಕೋರು ಒಪ್ಪ ಏನು ಒರಿ ಇತ್ತಿನೆಟೆ ಇಂಚಾಪು ನನ್ನ ಫ್ಯಾಮಿಲಿ ಎರಡಲ್ಲ ತಮ್ಮ ನಾನು ಅವಳು ಜೆಪ್ಪುಡವು ನಾನು ಮುಲ್ಪಡ್ದು ಲುಲು ಹೈಪರ್ ಮಾರ್ಕೆಟ್ ಬೈರು ಅಲ್ಪಂತ ಶಾಪಿಂಗ್ ಆಯ್ರಂಡು ಯಾನಿತ್ತ ಮುಲ್ಪ ಲುಲು ಹೈಪರ್ ಮಾರ್ಕೆಟ್ ಅಲ್ಪ ರೀಚ್ ಆಯ್ತೆ ಅಂದು ಇಂಚುಗ ಆಯ್ನಿ ರೀಸೆಂಟ್ 1 month ಬಿಫೋರ್ ಓಪನ್ ಆಯ್ನಿ ಮುಲ್ಪ ನಿಂಗೆ ದಾಲಜ್ಜಿಂದು ಹೆಡ್ಫೋನ್ ಬಕ್ಕ ಒಂಜಿ ಏರ್ಪೋರ್ಟ್ ಬೋರ್ಡು ಅವೇನು ಶಾಪಿಂಗ್ ಬಂದದ್ದು ಬಕ್ಕ ರೂಮಿಗೆ ಹೋಪಿನಿ ಬಕ್ಕ ಬಾಕಿದ ಪೂರ ಶಾಪಿಂಗ್ ಆತಂದು ಇಂದುವೇ ಎಂಕಲ್ನ ಲುಲು ಹೈಪರ್ ಮಾರ್ಕೆಟ್ ಇಂದು ಲಾಸ್ಟ್ ಮಂತ್ ಡಿಸೆಂಬರ್ ಓಪನ್ ಆಯ್ನಿ ಹೊಸತ್ ಈ ಜಲಾನ್ ಬುವಲಿ ಪ್ಲೇಸ್ ಇಂದು ಏನು ಫಸ್ಟ್ ವ್ಲಾಗ್ ಒಂತೆ ನರ್ವಸ್ ಆತೆ ಪಾತೆರ್ನಾಗ ಇತ್ತೆ ಲುಲು ಎಂಟರ್ ಆಯ ಇನ್ಸೈಡ್ ಮುಲ್ಪತ್ತೆ ಏರ್ಪೋರ್ಟ್ ಸೆಕ್ಷನ್ ಬಕ್ಕ ಇಯರ್ಫೋನ್ ದೆತೊಂಡುಂಡು ಅಡೆ ಪೋಯರುಂಡು
ಬಲೆ ತುಕ್ಕ ದಾದಾಪುನಂದು ಮುಲ್ಪ ಎಂಚ ಪೂರ ಉಂಡು ದಾದ ರೇಟ್ ಪೂರ ಪನ್ಪೆತ್ತೆ ಮುಲ್ಪ ಎಂಕೊಂಜಿ ನೆಕ್ ಬ್ಯಾಂಡ್ ಏರ್ಫೋನ್ ಬೊಡಿತ್ತುನು ಒಂದು ಲೆನೋವೊ ಬ್ರ್ಯಾಂಡ್ದ ಎಡ್ಡುಂಡು ನೆಕ್ ಮುಲ್ಪದ ರೇಟ್ 8 ರಿಯಲ್ ಪಂಡ ಊರುದ ಒಂಜಿ 1,500 ಆಪುಂಡು 1,500 ಊರುದ ಊರುಡು ಏತುಂಡು ಗೊತ್ತು ಜನ ಮೂಲು ಇಂಡಿಯಾಡ್ದು ಮಾತ್ರ ಜಾಸ್ತಿ ರೇಟ್ ನಮ್ಮ ಎಂಕ್ಲೆ ಮಾತ್ರ ಗೊತ್ತಾಪುಜಿ ಮುಲ್ಪದ ಅಮೌಂಟ್ ರಿಯಲ್ ಅತೆ ಇಂಡಿಯಾದ ರುಪೀಸ್ ಕನ್ವರ್ಟ್ ಮಂತಂಡ ಇಂಡಿಯಾಡ್ ದೆಪ್ಪುನ ಬೆಸ್ಟ್ ಉಂದ इसमें कितने घंटे के बस 6 आवर प्ले टाइम 6 आवर ओके 3 पीस चाहिए 3 पीस हाँ इसको वारंटी है कुछ वारंटी 1 साल की वारंटी है ओके गाइस फाइनली अंदर ಈ ದೋಸ್ತಿಗಳು ಬೋರ್ಡಿತ್ತು ಗೊತ್ತಿಲ್ಲ ನಿಕ್ಲಿಗೆ ಹೆಂಚಿನ ಬೋರ್ಡ್ ಪೂರ ಮೊಬೈಲ್ ಐಟಮ್ಸ್ ಚಾರ್ಜರ್ಸ್ ಪೂರ ಲ್ಯಾಪ್ಟಾಪ್ ಮತ್ತು ಮೊಬೈಲ್ ಸೆಕ್ಷನ್ಸ್ ಮೂಲು ಪೂರ ಕಣ್ಣು ಬಾಯಿ ಬಡ್ದು ತೂಪೇರು ಮಾರ ಮೊಬೈಲ್ ಅಂಚಿಂಚಿ ಪತಂಬೋಂಡ ಪಂಡ ಏರ್ಲ ಊರ್ದಕ್ಕಲು ಇಜ್ಜೇರು ಪೂರ ಒಮಾನಿ ಬಕ್ಕ ಬೇತೆ ಬಾಂಗ್ಲಾದೇಶದಕ್ಕಲು ಜಾಸ್ತಿ ಇಪ್ಪುಂಡು ಮುಲ್ಪ ಒಂದು ಎಂಕಲ ಲುಲ್ಲು ಒಂದು ಔಟ್ಡೋರ್ ಸೆಕ್ಷನ್ ಒಂದು ಜಿಮ್ದ ಐಟಮು ಬಕ್ಕ ಲಗೇಜ್ ಬ್ಯಾಗ್ಸ್ ಮಾತ್ರ ಊರುರ್ದು ಎಡ್ಡೆ ಕ್ವಾಲಿಟಿದ ತಿಕ್ಕುಂಡು ಮುಲ್ಪ ಊರು ಕಂಪೇರ್ ಮನ್ಪುಂಡು ಮೂಲು ಡ್ರೆಸ್ ಪೂರ ಕಾಸ್ಟ್ಲಿ ಈ ನಮ್ಮ ಊರು ಕಂಪೇರ್ ಮನ್ಪುಂಡು ನಮ್ಮ ಊರುಡೆ ಕಮ್ಮಿ ಮುಲ್ಪಡ್ದು ಆಂಡ ಮುಲ್ಪದ ಅಮೌಂಟ್ ತೂನ ಎಂಕ್ಲೆಗ್ ಅದು ಗೊತ್ತಾಪುಜಿ ಮುಲ್ಪದ ರಿಯಲ್ 1 ರಿಯಲ್ 2 ರಿಯಲ್ ಪೂರ ಉಪ್ಪುಂಡು ಮುಲ್ಪ ಈ ಸೆಕ್ಷನ್ ಜೋಕ್ಲೇನು ಪತ ಮೂಲೆ ಗುಲ್ಲೇರು ಅಂಚಿನ ಪೂರ ಐಟಮ್ಸ್ ಉಂಡು ಜೋಕುಲ್ನ ಬೋರ್ಡು ಪೂರ ಐಟಮ್ಸ್ ಇದು ಡಾಲ್ ಸೆಕ್ಷನ್ಸ್ ಪೂರ ಟೈಪ್ದ ಡಾಲ್ ದಿಕ್ಕುಂಡು ಏತ್ ರೇಟ್ದೆಲ್ಲ ನಮ್ಮನೆದೆಲ್ಲ ದಿಕ್ಕುಂಡು ಬೋಲೆಂಜೀರು ನಂಗು ಮರ್ವಾಯಿ ಮುಲ್ಪ ತಿಟ್ಟು ಡ್ರೈ ಫಿಶ್ ಇಟ್ಟಿದ ಒಡಿ ಪೂರ ಮಲ್ಪದಲೆ ಪೂರ ಮಸಾಲ ಬಾರ್ ರೆಡಿ ಮಂತಿರ್ತೀನಿ ಖಾಲಿ ನಮ್ಮ ಹೋದ್ ಎಣ್ಣೆಡು ಬಿಟ್ಟು ನಾನು ಖಾಲಿ ಎಣ್ಣೆ ಕೇಜಿಗ್ನೂದು ಇನ್ನಿಂಡಿ ಎಲ್ಲ ಅಜ್ಜಿ ಇನ್ನಿದೆ ತುಂಬ್ಕೊಲ್ಲೆನ್ನ ಮೀನು ಬೋಡೆ ಮೀನು ನಮ್ಮ ಊರ್ದ ನಮ್ಮ ನೀರ್ದ ಫ್ರೆಶ್ ಮೀನ್ಲ ಉಂಡು ಅಲ್ಲೇ ಸ್ವಲ್ಪ ಗ್ಲಾಸ್ ತೋಜುನತೆ ನಮಕ್ ಬೋರ್ಡ್ ಸೆಲೆಕ್ಟ್ ಮಂತುಂಡು ಅಕ್ಲು ಕಟ್ ಮಂತ್ ಅಕ್ಲೇ ಕೊರ್ಪೇರು ಅವು ಮಾತ್ರ ಎಡ್ಡೆತ್ತವು ಫುಡ್ ಬಾರ್ದು ತಾಂಕುನದ ನಮಕ್ ಅವು ನಡಪುಜಿ ಅಲ್ಲ ಮೂಲ್ದಲ್ಲ ಜೆಂಜಿ ಬೂತಾಯ್ ಮರ್ವಾಯ್ ಮಾಂಜಿ ಬೊಲೆಂಜೀರ್ ಬೋಡವು ಕೇಜಿಗೈವ ಕೈ ಪಾಡ್ದೆಪ್ಪುಂಡು ಇದು ಲುಲು ಹೈಪರ್ ಮಾರ್ಕೆಟ್ದ ಚಾಕ್ಲೇಟ್ ಸೆಕ್ಷನ್ ನಿಕಲ್ನ ಓ ಫೇವ್ರೇಟ್ ಚಾಕ್ಲೇಟ್ ಪಂದು ತೂದು ದೆಪ್ಪುಲೆವೆ ಅಲ್ಲ ತೂದು ದೆಪ್ಪುಲೆ ರೇಟ್ ಕಮ್ಮಿ ದಾಲಜಿ ಕೈ ಪಾಡ್ದೆಪ್ಪುನ ಆತಿ ರಗಾಲಜಿ ನಮ್ಮನೆ ಅಂಗಡಿ ಅವೇ ನಿಕಲ್ಲ ಓ ಚಾಕ್ಲೇಟ್ ಪಂದು ಇಂಕ್ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಪಾಡ್ಲೆ ತುಲೆ ಓ ಬೋಡವು ನಮನದ ಉಂಡು ಚಾಕ್ಲೇಟ್ ತೂನನೆ ಮರ್ಕಾಪುಂಡು ಒಂದಿನ ಯಾವುಜಿ ದೆಪ್ಪೆರೆ ಆತುಂಡು ನಮಸ್ತೆ ಯಾನಿಕಲ ಮೊಕ್ಕೆದ ಪ್ರದೀಶ್ ಪೂಜಾರಿ ವಿಡಿಯೋ ತೂಪಿನಕುಲು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಇಂದು ಫಸ್ಟ್ದ ವ್ಲಾಗ್ ಚೂರು ಪಾತೆರ್ನಾಗೆ ನರ್ವಸ್ ಆತೆ ದಾದ ಪಾತೆರ್ಡು ಬಂದು ಗೊತ್ತೊಂದಿಚ್ಚಿ ನಿಕುಲು ಒಂತೆ ಸಪೋರ್ಟ್ ಕೊರ್ನ ನೆಕ್ಸ್ಟ್ದ ವ್ಲಾಗ್ ನನರ್ತಲ ಎಡ್ಡೆ ಮನ್ಪೆ ಎನ್ನ ಈ ವ್ಲಾಗ್ದ ಲಾಸ್ಟ್ ಸೀನ್ ಪಂಡ ಏನ ಪೂರ ಶಾಪಿಂಗ್ ಆತನು ಊರು ಬಾಪಿನೇತ ಅವೇನಿತ್ತೆ ಪ್ಯಾಕ್ ಮನ್ಪುವೆ ಪ್ಯಾಕ್ ಮನ್ಪುನ ದಾದ ಪೂರ ದೇಯ್ದೆ ಎಂಚ ಪ್ಯಾಕ್ ಮನ್ಪುನೊಂದು ತೂಪವೆ
ಹಾಯ್ ಗಾಯ್ಸ್, ಫೈನಲಿ ಎನ್ನ ಲಗೇಜ್ ಪೂರ ಪ್ಯಾಕ್ ಆಂಡು ನನ್ನ ಬರ್ಪಿನ ಒಂಜಿ ಮಾತ್ರ ಬಾಕಿ. ಮಸ್ತ್ ಎಕ್ಸೈಟ್ ಆದುಲ್ಲ. ನಾನು ಎಡೆ ಬತ್ತ 2 ಇಯರ್ ಆದು ಫಸ್ಟ್ ಟೈಮ್ ಊರಿಗೆ ಬರ್ತೀನಿ ಮಲ್ಪಡ್ದು. ಪೂರೇರ್ನ ಮೀಟ್ ಮನ್ಪೇರ ಎಕ್ಸೈಟ್ ಆಯ್ತು ಕಾತುಕುಲ್ತೆ. ನಿಕಲ್ನ ಫೇವ್ರೇಟ್ ಚಾಕ್ಲೇಟ್ ಓಪಂದು ಇಂಕ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಪಾಡ್ಲಿ. ಬೊಕ್ಕ ಪೂರೆಗ್ಲ ಒನ್ಸ್ ಅಗೇನ್ ಹ್ಯಾಪಿಯೆಸ್ಟ್ ನ್ಯೂ ಇಯರ್. ಪೋಯ ವರ್ಷ ದಾತ ನಂಗೆ ಗೊತ್ತುಜಿ ಕೊರೋನಾ ಹತ್ರ ಮಸ್ತ್ ಜನ ಮಸ್ತ್ ಬಂಗಾಡ್ ಇತ್ತೀರಿ. ನಾನು ಈ ವರ್ಷದ ಬಕ್ಕ ಪೂರೆಗ್ಲ ಎಡ್ಡೆ ಅವಾರ್ಡ್ ಬಂದು ಎನ್ನ ಲೆಕ್ಕಡು ವಿಶ್ ಮಂತೊಂದಿಲ್ಲ. ಹ್ಯಾಪಿಯೆಸ್ಟ್ ನ್ಯೂ ಇಯರ್, ಬಾಯ್, ಟೇಕ್ ಕೇರ್, ಲವ್ ಯು ಆಲ್. ಸಬ್ಸ್ಕ್ರೈಬ್ ಮನ್ಪೇರು ಮರಪೊಚ್ಚಿ, ಬೆಲ್ ಬಟನ್ನ ಒತ್ತುಲಿ. ಬಾಯ್ ಬಾಯ್.